ನಂದಲಿಕೆ ಶ್ರೀಕಾಂತ್ ಭಟ್ ಎರಡನೇ ನಂಬರ್ದಲ್ಲೂ ಕಾಂತಬಾರೆ ಕರೆಕ್ಟ್. ಲೊರಟ ಮಹಲ್ ತೋಟ ಅನ್ಯ ವೀಲ್ ಮ್ಯಾನೇಜರ್ ಸರಿಯಲ್ಲೂ ಬುಧಬಾರೆ ಕರೆಕ್ಟ್. ಬುಧವಾರ ಕರೆಕ್ಟ್. ಬುಧವಾರ ಕರೆಕ್ಟ. ಲೊರಟ ಮಹಲ್ ತೋಟ ಅನ್ಯ ವೀಲ್ ಮ್ಯಾನೇಜರ್ ಸೇರ್ನ 1172 1196. ಹಲೋ ಕೂಳೂರು LPR ಸೆಂಟರ್ ಕಾಂತಬಾರೆ ಕರೆಕ್ಟ್. ಮಿಜಾರ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಸೆಂಟರ್ ಅಡ್ಡನ ಮಧ್ಯೆ ಬುಧವಾರ ಕರೆಕ್ಟ್. ಬುಧವಾರ ಕರೆಕ್ಟ. ಬುಧವಾರ ಕರೆಕ್ಟ. ಮಿಜಾರ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಸೆಂಟರ್ ಅಡ್ಡ ನಂಬರ್ದ ಶಕ್ತಿ ಪ್ರಸಾದ್ ಸೆಟ್ನರ್ ಅಡ್ಡೆ ನಂಬರ್ದ 12 18 14 10. ಅಣ್ಣ ಲೊರಟ ಮಾತಾಡೋ ತಗೊಳ್ಳಾರು. ಲೊರಟ ಮಾತಾಡೋ ತಗೊಳ್ಳಿ ಬತ್ತಾರ ನಂದಲ ಕರೆಕ್ಟ್ ಒಳ್ಳೆರು ಅಂದು ಲೊರೆಟೋ ಮಹಾಲ್ ತೋಟ ಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅಂಡ್ರಲ್ಲೂ ಕಾಂತಬಾರೆ ಕರೆಕ್ಟ್. ಮಾಳ ಆನಂದಲಯ ಶೇಖರ ಸೆಣಲ್ ಬುಧವಾರ ಕರೆಕ್ಟ್. ಕಾಂತಬಾರೆ ಕರೆಕ್ಟ್. ಕಾಂತಬಾರೆ ಕರೆಕ್ಟ್. ಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅಂಡ್ರನ 1187 1209. ಬಿರಿತ್ತಲಕ್ಕಿ ನೋಡತಾವ ಅರೆಗೂ ಓಲ ಕನಟ್ಟು ಕೊರಂತು ಲೆಕ್ಕ ಅಂಚ ಆನಂದ್ ಹತ್ರ ಬಿತ್ರಿ ಅಂಡ ದಾದ ಏತ್ ಬರ್ತುಂದಿ ಜಪುಡಪ್ಪನಿಕವು. ನಂದಲಿಕೆ ಶ್ರೀಕಾಂತ್ ಭಟ್ನ ಒಂಜಿನ ನಂಬರ್ದಲ್ಲೂ ಕಾಂತಬಾರೆ ಕರೆಕ್ಟ್. ಮೂಳ್ಕಿಕೆ ಮನೆಯಲ್ಲಿ ಸಂಸು ಸಾಹೇಬರಲ್ಲೂ ಬುಧವಾರ ಕರೆಕ್ಟ್. ಕಾಂತಬಾರೆ ಕರೆಕ್ಟ. ಕಾಂತಬಾರೆ ಕರೆಕ್ಟ. ನಂದಲಿಕೆ ಶ್ರೀಕಾಂತ್ ಭಟ್ನ ಒಂಜಿನ ನಂಬರ್ದ 1179 1361. ಸಾಲ ದಾಖಲೆ ಹಲೋ ಓ ರವೀಂದ್ರ ದಾದ ಪಂಡಾರ ಕಡೆ ದಾದ ಪಲ್ಲೆ ಏರ್ನ ಬೆರಿಕ್ ಏರು ಸಾಲಿನ ಪಂಡತೆ ಅವೇನಲ್ಲೂ ಬರೆಗೆ ತೊಂಡರ ಅಂದ ಟಿಕ್ ಮಾಲ್ ತೊಂದ್ಲೇನು ಬನ್ನಿ.